ಮಾತೆರೆಗ್ಲ ಸೊಲ್ಮೆಲು ಎಂಕುಲು ಇನಿ ತೆರಿಪವನಂಚಿನ ಕಂಪನಿಗೆ ನಿಖಲು ಒಂಜಿ ವರ್ಷದ ದುಂಬು 10 ಲಕ್ಷ ಪಾಡದಿತ್ತಾರನಾಡ ಇನಿಕ್ ನಿಕ್ಲೆನ ದುಡ್ಡು 20 ಲಕ್ಷ ಅಂದ್ ನಿಕ್ಲೆನ ದುಡ್ಡುನು ಡಬಲ್ ಮಲ್ತ ಕೊರ್ತುಂಡು ಅವು ಆ ಕಂಪನಿ ಪಂಡದು ತೆರಿಯೋನಂಚಿನ ಪ್ರಯತ್ನನು ಈ ವಿಡಿಯೋದ ಮುಖ್ಯನ ನಮ ಮಲ್ಪಗ ಸುರುಕಾದ ನಿಖಲು ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಶೇರ್ ಮಾರ್ಕೆಟ್ ನಮ್ಮ ಶೇರ್ ಬೈ ಮಲ್ಪೊಡುಂದ ಫಸ್ಟ್ಗೆ ಕಂಪನಿದ ಬಗ್ಗೆ ತೆರೆಯೋನಂಚಿನ ಭಾರಿ ಅಗತ್ಯ ಉಂಡು ಇನಿ ನಮ್ಮ ತೆರಿಪಾದ ಕೊರ್ಪುನಂಚಿನ ಕಂಪನಿ TCS ಹೆಚ್ಚಿನಕ್ಲೆಗೂ ಉಂದೆತ ಬಗ್ಗೆ ಗೊತ್ತಿಪ್ಪು ಒಂದು ಟಾಟಾದಕ್ಲೆನ ಒಂಜಿ ಕಂಪನಿ IT ಕಂಪನಿ ಭಾರಿ ಫೇಮಸ್ ಕಂಪನಿ ಭಾರಿ ಎಡ್ಡೆ ಲಾಭನು ಕೊರ್ತುನಂಚಿನ ದೇಶೋಡೆ ನಂಬರ್ 1 ವಿಶ್ವಡೆ ಒಂದು ನಂಬರ್ 1 ಕಂಪನಿ TCS ಅಂದ್ ಉನ್ನತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ನು ತೆರೆಯೋನಂಚಿನ ಪ್ರಯತ್ನನು ನಮ ಏನೇ ಮಲ್ಪಗ ಉನ್ನತ ಇತ್ತದ ಪ್ರೈಸನ್ನು 3,992.15 ನಿಕ್ಲೆಗೆ ಅವು ಒಂಜಿ ಶೇರ್ಗೆ ಈತು ದುಡ್ಡು ಭಾರಿ ಪಿರಿ ಆಂಡ ಒಂದು ಆಂಡ ಎಡ್ಡೆ ಕಂಪನಿಗೆ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ತಂದ ನಮ್ಮ ರಾತ್ರಿ ಆರಾಮಡು ಜಪ್ಪೊಲಿ ನಮಕ್ ಒಬ್ಬೇ ರೀತಿದ ಟೆನ್ಷನ್ ಇಪ್ಪುಜಿ ಎಂಕುಲೇನ ದುಡ್ಡು ದಾದಾಪುಡು ಏನಾಪು ಶೇರ್ ಮಾರ್ಕೆಟ್ ಪಂಡಿ ಬೆಟ್ಟಿಗೆ ಐಟ್ ರಿಸ್ಕ್ ಇತ್ತು ನಂಚಿತ್ನಾನೆ ಆಂಡಲ ಒಂದೇ ಇನ್ವೆಸ್ಟ್ಮೆಂಟ್ ಮಲ್ಪರೆ ದುಂಬು ನಮ್ಮ 4 ಜನೋಡ ತೆರಿಯೊಂದು 5 ಬೊಕ ಮಲ್ಪನ ಸೇಫ್ಟಿ ಆಂಡ ಒಂದು 99% ಸೇಫ್ಟಿ ಆಯ್ನಂಚಿನ ಕಂಪನಿ ನಮ್ಮ ಒಂದಕ್ಕೆ ದುಡ್ಡು ಪಾಡಂದಂಡ ಬೋಡ್ದಂಡ ಇನಿ 3,000 ಇತ್ತಿನೆಲ್ಲ 1,000 ಬರಡು ಆಂಡಲ ನಮ್ಮ ಟೆನ್ಷನ್ ಮಲ್ಪನ ಅಂಚಿನ ಅಗತ್ಯಜಿ ಏರು ಮಾತ ಲಾಂಗ್ ಟೈಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರೆ ಹಾಕ್ಲೆ ಒಂದೇತ ಮಾರ್ಕೆಟ್ ಕ್ಯಾಪ್ ತುವರ ಪೊಡಂದ 1181902.40 crores ಒಂದೇತ ಮಾರ್ಕೆಟ್ ಕ್ಯಾಪ್ ಒಂದು ಇಂಡಿಯಾ ರೀತಿ ಶೇರ್ ಮಾರ್ಕೆಟ್ ತುವರೆ ಪೊಂಡ ಒಂದು ರಡ್ಡನೇ ಸ್ಥಾನಡು ಸದ್ಯಡು ಒಂದು ನಂಬರ್ 1 ಸ್ಥಾನಗೂ ಈ ಕಂಪನಿ ಬರೋದುಂಡು ಒಂದಿತ್ತ ಪೇಸ್ ವ್ಯಾಲ್ಯೂ ತೂಪುಂಡ ಒಂಜಿ ಉಂಡು ಅರ್ನಿಂಗ್ ಫಾರ್ ಇಶ್ಯೂ ತೂಪುಂಡ 83 ಪಾಯಿಂಟ್ ಎಲ್ಪ ಅಂಚನೆ 87.57 ಉಂಡು ಒಂದಿತ್ತ PC ತೂಪುಂಡ 34.75 32.30 ಹೊರ್ಮ ಉಂಡು ಒಂದಿತ್ತ ಬುಕ್ ವ್ಯಾಲ್ಯೂ ತೂಪುಂಡ 202.20 235.40 ಉಂಡು ಅಂಚನೆ ಒಂದು ಇದು ಮಟ್ಟ ಈ ಉಂದಕ್ಕೆ ಇನ್ವೆಸ್ಟ್ಮೆಂಟ್ ಮಲ್ತನಕ್ಲಿಗೆ ಏತ್ ಪ್ರಾಫಿಟ್ ಪಿರ ಕೊರ್ತುಂಡು ಪಂಡ ಒಂಜಿ ತಿಂಗಳು ತೂಪುಂಡ 2.74% ಕೊರ್ತುಂಡು ಒಂಜಿ ವರ್ಷಡು 86.19% ಕೊರ್ತುಂಡು 2 ವರ್ಷಡು 49.88% ಕೊರ್ತುಂಡು ಮೂಜಿನೇ ವರ್ಷಡು ಒಂದು 100.47% ಕೊರ್ತುಂಡು ಮೂಜಿ ವರ್ಷಡು ಒಂದು ದುಡ್ಡು ಡಬಲ್ ಮಲ್ತಂಡು ಅಂಚನೆ ಕೊರೋನಾದ ಟೈಮ್ಡು ಒಂದಿತ್ತ ಪ್ರೈಸ್ ಮಸ್ತ್ ತಿರ್ತು ಪೂರ್ದಿತ್ತಂಡು ಆ ಟೈಮ್ಡು ಎರಡಲ್ಲ 10 ಲಕ್ಷ ಇನ್ವೆಸ್ಟ್ಮೆಂಟ್ ಮಲ್ತಿತ್ತೇರಂದ ಈನಿಕ್ ಆಕ್ಲೇನ ದುಡ್ಡು 20 ಲಕ್ಷ ಆತಂಡು ಡಬಲ್ ಆದ ಖಾಲಿ ಒಂಜಿ ವರ್ಷಡು ಅಂಚನೆ ಒಂದು ಡಿವಿಡೆಂಟ್ ಕೊರ್ಪುಂಡು ಅಂಚನೆ ಒಂದು ಬೋನಸ್ ಎಲ್ಲ ಕೊರ್ಪುಂಡು ಈ ವರ್ಷಡು ಒಂದು ಡಿವಿಡೆಂಟ್ ಏತು ಕೊರ್ತುಂಡು ಪಂದ್ರೆ ಫಸ್ಟ್ಗೆ ಒಂದು ₹6 ಕೊರ್ತುಂಡು ಅಂಚನೆ ಮುರನಿ ₹15 ಫೈನಲ್ ಡಿವಿಡೆಂಟ್ ಕೊರ್ತುಂಡು ಅಂಚನೆ ಕರಿನ ವರ್ಷಡು ಒಂದು ₹40 ಡಿವಿಡೆಂಟ್ ಕೊರ್ತುಂಡು ಒಂಜಿ ಶೇರ್ಗೆ ಒಂದು ₹40 ಡಿವಿಡೆಂಟ್ ಕೊರ್ತುಂಡು ಪಂಡ 4 ಕಂತದ ಮುಖಾಂತರ ₹40 ಕೊರ್ತುಂಡು ಅಂಚನೆ ಒಂದಿತ್ತ ನೆಟ್ ಪ್ರಾಫಿಟ್ ತುವರೆ ಪೊಂಡ ಕರಿನ ವರ್ಷ 8727 ಕರೋಡ್ ಆದಿತ್ತಂಡು ಈ ವರ್ಷ 9282 ಕರೋಡ್ ಆತಂಡು ಅಂಚನೆ ಒಂದೆಟ್ಟು ಪ್ರಮೋಟರ್ ತುಲ್ಲೇರೆ ಟಾಟಾದಕ್ಲೆನೇ ಪ್ರಮೋಟು 72.05% ಉಂಡು ಆಂಡ ಒಂದೆಟ್ಟು ಬ್ಯಾಂಕ್ಡ್ ಮೇಕ್ಲೆ 2.94% ದೀತೇರು ಬ್ಯಾಂಕ್ಡ್ ಉಂಡು ಅಂಚನೆ ಮ್ಯೂಚುವಲ್ ಫಂಡ್ ದಾಖಲೆ ಒಂದೆಟ್ಟು 2.51% ಉಂಡು ಅಂಚನೆ ಇನ್ಸೂರೆನ್ಸ್ ಕಂಪನಿ ದಾಖಲೆ 5.44% ಉಂಡು ಅಂಚನೆ ಫಾರಿನರ್ ಇನ್ವೆಸ್ಟ್ಮೆಂಟ್ ಏತುಲ್ಲೇರ ಪಂಡನ 15.85% ಉಂಡು ಅಂಚನೆ ಬಾಕಿದ ಪಬ್ಲಿಕ್ ದ ಕೈಟ್ ಒಂದೆತ್ತ ಶೇರು ಉಂಡು ಅಂಚನೆ ಒಂದು ಸದ್ಯಡು ಬೋನಸ್ ಕೊರ್ಪನಂಚಿನ ಚಾನ್ಸಸ್ ನಿಕ್ಲಡ ಒಂಜಿ 100 ಶೇರ್ ಇತ್ತಂದಂಡ ಒಂದು ಕೂಡ 100 ಶೇರ್ ಕೊರ್ಪನಂಚಿನ ಸದ್ಯಡು ಚಾನ್ಸಸ್ ಉಂಡು ದಯ ಪಂಡಂದ ಒಂದು ಮೂಜಿ ಸರಿ ಒಂದು ಬೋನಸ್ನು ಕೊರ್ತುಂಡು ಅಂಚಾದ ಭಾರಿ ಎಡ್ಡ ಕಂಪನಿ ಒಂದಕ್ಕೆ ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ ಒಬ್ಬೇ ರೀತಿಯ ಟೆನ್ಷನ್ ಇಜ್ಜಿ ಅಂಚಂದು ಒಂಜಿ ತಿಂಗಳದೊಲೈ 2 ತಿಂಗಳದೊಲೈ ಒಂದು ದುಡ್ಡು ಡಬಲ್ ಮಲ್ತು ಕೊರ್ಪುಂಡಾತು ನಿಕ್ಲೆಡ ಆರಾಮೋಡು ಟೈಮ್ ಬೋರ್ಡು 10 ವರ್ಷ 20 ವರ್ಷ ಒಂದಕ್ಕೂ 1 ಲಕ್ಷ ಪಾಡ್ದು ಬುಡಿಯಾರ್ ನಡ ನಿಕ್ಲೇನ ಒಂಜಿ 10 ವರ್ಷ 20 ವರ್ಷ ಬೊಕ್ಕ 10 ಪಟ್ಟು ನಿಕ್ಲೇನ ದುಡ್ಡು ಆಪುನಂಚಿನ ಪೂರ ಚಾನ್ಸ್ಲ ಮಲ್ತು ಕೊರ್ಪುಂಡು ಈ ಕಂಪನಿ ಪಂಪಂಚಿನ ಗ್ಯಾರಂಟಿ 99% ಗ್ಯಾರಂಟಿ ದಯಪಂಡ ಪ್ರತಿಯೊಂದು ವಿಚಾರಡುಲ ನಮ್ಮ ರಿಸ್ಕ್ ದೆತ್ತ ನೋಡು ರಿಸ್ಕ್ ದೆತ್ತ ಒಂಜಿಂದ ನಮ್ಮಡ ದುಡ್ಡು ಮಲ್ಪರೆ ಆಪಜಿ ಅಂಚನೆ ಶೇರ್ ಮಾರ್ಕೆಟ್ಲ ಅಂಚನೆ ಮೂಲು ರಿಸ್ಕ್ ಉಂಡು
ರಿಸ್ಕ್ ಪ್ರತಿಯೊಂದು ವಿಚಾರಗಳು ಇಪ್ಪನಾಗ ಶೇರ್ ಮಾರ್ಕೆಟಲ್ಲಿ ರಿಸ್ಕ್ ಅಂಚಂದು ನಮ್ಮ ಶೇರ್ ಮಾರ್ಕೆಟ್ದು ಹೂಡಿಕೆ ಮಲ್ಪನಂಚಿನ ಟೈಮಡು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕರೆಕ್ಟ್ ತೆರಿಯೊಂದು ಕಂಪನಿದ ಬಗ್ಗೆ ಕರೆಕ್ಟ್ ತೆರಿಯೊಂದು ನಮ್ಮ ಐಕೆ ಹೂಡಿಕೆ ಮಲ್ತಂದಂಡ ನಮಗೆ ಒಬ್ಬೇ ರೀತಿ ಟೆನ್ಷನ್ ಇಜ್ಜಿ ನಮ್ಮ ದುಡ್ಡು ತನ್ನಾತಿಗೆ ಡಬಲ್ ಆ ಒಂದು ಪೋಪುಂಡು ಅಂಚನೆ ನಾನೊಂದು ವೀಡಿಯೋದೊಟ್ಟಿಗೆ ಬೊಕ್ಕತಿಗ ಹದಮುಟ ಮಾತ್ರೆಗಳ ಉಡಲ್ದಿನ ಸೋಲ್ಮೇಲು ಅಂಚನೆ ಸುರುಕಾದಿ ಏರ್ ಮಾತ ಈ ಚಾನಲ್ನ ವಿಸಿಟ್ ಮಲ್ತೊಂದುಲ್ಲ ದಯಮಲ್ತದ ನಿಖಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ದಾಯಪಂಡ ನಮ್ಮ ಮಾತಿರ್ಲ ಒಟ್ಟಿಗೆ ಸೇರೊಂದು ಕರೋಡುಪತಿ ಆಕ ಶೇರ್ ಮಾರ್ಕೆಟ್ ಬಗ್ಗೆ ತೆರೆಯೋನ್ಗ ಅಂಚನೆ ಬ್ಯಾಂಕ್ ಬೊಕ್ಕ ಪೋಸ್ಟ್ ಆಫೀಸ್ ಬರ್ಪಣಂಚಿನ ಹಲವು ಸ್ಕೀಮದ ಬಗ್ಗೆ ತೆರೆಯೋನ್ಗ ಅಂಚನೆ ನಮ್ಮ ದುಡ್ಡು ಡಬಲ್ ಮಲ್ಪನಂಚಿನ ನಮ್ಮ ದುಡ್ಡು ಬೆನ್ಪವನಂಚಿನ ಬೇಲೆನು ನಮ್ಮ ಈ ಚಾನಲ್ ಮುಖಾಂತರ ಮಲ್ಪಗ ಮಾತ್ರೆಗಳ ಉಡಲ್ದಿನ ಸೊಲ್ಮೆನು ಸಣ್ಣ ಒಂದು ಕುಡೊಂಜಿ ವಿಡಿಯೋದ ಒಟ್ಟಿಗೆ ಬೊಕ್ಕತಿಗ ಅದ ಮಟ್ಟ ಮಾತ್ರೆಗಳ ನಮಸ್ಕಾರ ಜೈ ತುಳುನಾಡು.